ನಮಸ್ಕಾರ ನಮ್ಮ ತುಳಿಯರಿಗೆ ನಿಖಿಲೆ ತೂವೊಂದುಲ್ಲಾರೆ ತುಳ್ಟಾಕಿ ಹಿಡಿದು ಚಾನಲ್ ಇಂಥ ವಿಡಿಯೋ ನಮ್ಮ ಹೊಸ ಟಾಪಿಕ್ ಬರ್ತಂದು ಯಾವುದಾದ ಪಂಡೆ ಗೊತ್ತಿಲ್ಲ ಈಗ ಮೂರನೇದಕ್ಕೆ ಏನು ಮೊಬೈಲ್ ರಿವ್ಯೂ ಮಂತ್ರ ತೂತಾರೆ ಅಂಚನೆ ಇನ್ನೂ ಅಂಜೆ ಹೊಸತ್ತು ಐಟಮ್ನ ಪತ್ತಂದಿದ್ದೆ ಅವು ಐಟಮ್ದಾದ ಪಂಡ ಬ್ಲೂಟೂತ್ ಹೇರ್ಫೋನ್ ಆಯ್ತು ರಿವ್ಯೂ ಮಾಡ್ತಾರೆ ರೆಡಿ ಆಯ್ತು ಐಟ್ ದಾದ ಪೂರ ಇಂಚಿನ ಪೂರ ಉಂಡು ಐನು ಪೂರ ಇಕ್ಲಿ ಪಂದು ಕೊರ್ಪೇಕ್ಲಿ ಐದು ದುಂಬು ಏರು ಎಂಕ್ಲ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ ಸಬ್ಸ್ಕ್ರೈಬ್ ಅನ್ಪ್ಲೆ ಒಕ್ಕ ಸೈಡ್ ಹಿಡಿದು ಹೋಜಿನ ಬೆಲ್ಲ ಐಕೊಂಡು ನಡುತ್ತೆ ಐಲ್ನ ಓದ್ತಿಲಿ ಇತ್ತ ಆನ್ಲೈನ್ ಆರ್ಡರ್ ಮಾತ್ರ ಒಂಜಿ ಬಾಕ್ಸ್ ರೆಡಿ ಆಗ್ತದೆ ಬಂಡ ಬಾಕ್ಸ್ ದಾದೊಂದು ನಿಕ್ಲಿ ಗೊತ್ತಿಜ್ಜ ಅಂದ ಅತಿ ಗೊತ್ತಿಜ್ಜಲ್ಲ ಇತ್ತ ಓಪನ್ ಅಂತ ಹೋಗಿ ಬಾಕ್ಸ್ ಬ್ಲೂಟೂತ್ ಹೇರ್ಫೋನ್ ರೆಡಿ ಆಗ್ತದೆ ಅವಳು ಭಯಂಕರ ಪ್ಯಾಕ್ ಮಾಡ್ತದೆ ಭಯಂಕರ ಸೇಫ್ಟಿ ಪ್ಯಾಕ್ ಮಂತ್ ಕೊಡ್ತೀರ ಏನಿತ್ತ ಓಪನ್ ಮಂತಂದುಲ್ಲೇ ಓಪನ್ ಮಂತ್ನಾಗ ಇಂಚು ಓಪನ್ ಹಾಕ್ಬಿಡಿಕ್ಲು ಮೂರು ತೂವೊಂದು ಉಪ್ಪಲೆ ದಯ ಬಂಡ ಗೊತ್ತಾ ಒಂದು ಇಕ್ಲಿಗೆ ಬಾಕ್ಸ್ ಭಯಂಕರ ಸೇಫ್ಟಿ ಉಂಟು ತುಲೆಗೆ ಮತ್ತು ಬಾಕ್ಸುಗಳೇ ಭಯಂಕರ ಬ್ಲೂಟೂತ್ ಹೇರ್ಫೋನ್ ತಿಕ್ಕದೆ ಇತ್ತು ಅವು ರಟ್ಟದಾಯ ಬಂಡ ಒಂದು ಸೇಫ್ಟಿಗಂತ ಬಂಡ ದೀತಿನ ನಮಗೆ ಪ್ರಾಡಕ್ಟ್ ಡ್ಯಾಮೇಜ್ ಅದು ತಿಕ್ಕಿರ ಬಲ್ಲೆತ್ತ ಅವು ಕಾರಣಗಳು ಒಂಜಿ ರಟ್ಟ ದೀತಾರೆ ಇತ್ತನ್ನು ತೋಚ್ ಅದೊಂದು ಪೇಪರ್ ಉಂಡು ಇಕ್ಲು ತೂವಳ್ಳೆ ಕೊಡ್ತು ನಾವು ರೇಟ್ದ ಏತು ರೇಟ್ ಆತನ ಏನು ಪೂರ ಬೊಕ್ಕ ಆಯ್ತು ಸಿಗ್ನೇಚರ್ ಪರಿಪೇರ್ ಹಾಕ್ಲ ಫ್ಲಿಪ್ಕಾರ್ಟ್ ಹಾಕ್ಲ ಸಿಗ್ನೇಚರ್ ಪೂರ ಉಂಡು ಇತ್ತನ್ನು ತೋಚ್ ಬಾಕ್ಸ್ ರೆಡಿ ಆಗ್ತಾನೆ ಗಾಯ್ಸ್ ಬಾಕ್ಸ್ ರೆಡಿ ಆಗ್ತಾನೆ ಇನ್ನೇನು ಓಪನ್ ಅನ್ಪುಣ ಏನು ಪೂರ ನಮ್ಮ ತೂಕ ಇತ್ತೆ ಇತ್ತೆ ಯಾಂಗಲ್ದಿದ್ದು ನಮ್ಮ ಕ್ಯಾಮರಾಮ್ಯಾನ್ ಉಂಡ್ಲತ್ತೆ ದುಬೈದ ಮಕ್ ಯಾಂಗಲ್ದಿದ್ದು ಒಂಜಿ ದೆತ್ತು ಕೊರ್ಪೇರು ಒಂಜಿ ವಿಡಿಯೋ ಐನು ಇಕ್ಲು ತೂವೊಂದು ಪ್ಲೇ ಇಂಚಾನ ಪಂಡದ ಪಲ್ಲೆ ಇದು ಇಯರ್ಫೋನ್ ಪಂಡ OnePlus ದಕ್ನ ಇಯರ್ಫೋನ್ ಮೂಲು ತೂವಲಿ ಕೊಡ್ತಾನೆ ಸಿಗ್ನೇಚರ್ ಬೋರ್ಡ್ ಉಂಡು ಹಾಕಲ್ಲ OnePlus ದಕ್ನ ಬೊಕ್ಕ ಬೇಸ್ ಉಂಡು ನೇಟಿ ಬೇಸದ ದಾಯ ಬೋರ್ಡು ಪಂಡ DJ ಕೇನ್ನಕ್ಲಿಗೆ ಭಾರಿ ಅಡ್ಡೆ ಬೇಸ್ ಇತ್ತೇನೆ ಅಂಚಿನ ಬೊಕ್ಕ ನೇತ ಪೂರ ತೂವಲಿಕ್ಲಿಗೆ ಏತು ಬ್ರ್ಯಾಂಡ್ ಒಲ್ಪದ ಪ್ರಾಡಕ್ಟ್ ಪಂಡದ ಪೂರ ಏನೇಟು ಉಪ್ಪುಡು ಅದಲ್ಲ ಹೊಸದು ಪನ್ನೋಡು ನಿಜ್ಜಿಕ್ಲೆ ಗೊತ್ತುಪ್ಪುಂಡು ಒಕ್ಕದಾದ ಬಂಡ ಮೂಲು ಬೇಸು ಬೂಸ್ಟ್ ಉಂಡು ಒಕ್ಕ ಚಾರ್ಜ್ 10 ಮಿನಿಟ್ಸ್ ಎಂಜಾಯ್ 10 ಅವರ್ ಬಂಡ ಚಾರ್ಜ್ ಒಂಜಿ 10 ಮಿನಿಟ್ಸ್ ದಿಂಡ ಇಕ್ಲಿ ಎಂಜಾಯ್ 10 ಗಂಟೆ ಎಂಜಾಯ್ ಮನ್ಪೊಲಿಗೆ ಒಕ್ಕ 17 ಅವರ್ ಬ್ಯಾಟ್ರಿ ಲೈಫ್ ಪಂಡ ಒಂಜಿ ಬ್ಯಾಟ್ರಿ 17 ಅವರ್ ಬರ್ಪುಡು ಬೊಕ್ಕ ಕ್ಲಿಯರ್ ವಾಯ್ಸ್ ಉಪ್ಪುಂಡಿಗೆ ಬೊಕ್ಕ ಸ್ಟೇಬಲ್ ಕಾಲುಗಿಲ್ಲ ಪಾತಿರಲಿ ಬಾರಿ ಎಡ್ಡೆ ತೋಜಿನ ಬೊಕ್ಕ ವಾಟರ್ ಪ್ರೂಫ್ ಪಂಡ ನೀರು ತುಲೆ ಪಾಡ್ನಲ್ಲ ದಾಲ ಪುಜಿನ ಪಂತೇರು ಬೊಕ್ಕ ಇಕ್ಕಲ್ ಟ್ರೈ ಮಂತ್ ತೂಲೆ ಬೊಕ್ಕ ಎನಡೆಗೆ ನಡ್ಚಿ ಇತ್ತು ನಮ್ಮ ಬಾಕ್ಸನ್ನು ಓಪನ್ ಅನ್ಪುಗ ಬಾಕ್ಸನ್ನು ಓಪನ್ ಅನ್ಸದು ಇಂಚು ಓಪನ್ ಅನ್ಪುಂತುಗ ಇತ್ತೊಂದು ಬಾರ್ಸೋಗದು ಒಂದು ಪ್ಲಾಸ್ಟಿಕ್ ಪಾಡ್ದೇರ ಇನ್ನೊಂದು ತೆತ್ತದು ಒಂಚು ಓಪನ್ ಅನ್ಪುನಿ ಓಪನ್ ಅನ್ಪುರ ಒಂಚೂರು ಬಂಗ ಉಂಡು ಇಕ್ಲು ತೂವಲ್ನೆ ಕರೆಕ್ಟ್ ಇಂಚೆ ಮೀನಿ ತೆತ್ತರಂಡ ಇಂಚು ಓಪನ್ ಅನ್ಪುನಿ ಅಂದ್ರೆ ಗೊತ್ತುಬೋಡದು ಎಂಕಲ್ ಒಂಚೂರು ಬಂಗ ಇದೆ ಆಮೇಲೆ ಓಪನ್ ಅನ್ಪು ಬೋರ್ತು ತೂವಲ್ನೆ ಇಕ್ಲು ಪ್ಲಾಸ್ಟಿಕ್ ಪೂರ ದೆಪ್ಪೋಡು ಫಸ್ಟಿಗೆ ಪ್ಲಾಸ್ಟಿಕ್ ಪೂರ ದೆತ್ತದೆ ಎಂಕ್ಲೆ ದೆಪ್ಪರ ದಾಲೆಜ್ಜ ನಂಚ ಕತ್ತೇರಿ ಪತ್ತೊಂದು ಇದು ದಾಲ ಬೇಜಾರು ಅನ್ಪೊಡ್ಜಿ ನಾನು ನೆಕ್ಸ್ಟ್ ಟೈಮ್ಗೆ ಇಂಕ್ಲೊಂದು ದಾದ ಐಟಮ್ ಒಂಜಿ 14 ರೂಪಾಯಿ ಇಂಜಿ ಬಿಸತಿ 14 ರೂಪಾಯಿ ಸತಿ ಅಮ್ಮ ಸಾರ ಒಂಜಿ ದಾಲ ತಿಕ್ಕಿದ್ವಿ ಅಂಚೆನ ಕತ್ತೇರಿ ಪತ್ತೊಂದು ಹತ್ತೀನಿ ಓಲ ನಾಡಿ ತಿಕ್ಕನೆ ನೆಜ್ಜಿ ಬೊಕ್ಕ ದಾದ ಅನ್ಪುಡು ಓಪನ್ ಅನ್ಪೇರ ಒಂಚೂರು ಬಂಗೋನು ದೇಪಂಡ ಓಪನ್ ಅನ್ಪೇರ ಓಲುಂದೆ ಗೊತ್ತಾಗ್ಜಿತ್ತು ವಾ ಸೈಡ್ ಓಪನ್ ಅನ್ಬೇಕಿಲ್ಲ ಒಂಜಿ ಅಂದಾಜು ಮಂತೊಲ್ನಿ ವಾ ಸೈಡ್ ಓಪನ್ ಅನ್ಪುನಿ ಗೊತ್ತಾಗುತ್ತೆ ಲಾಸ್ಟ್ ಇಂಚ್ ದೆಪ್ಪುಣ ಓಪನ್ ಏನು ಎಷ್ಟೋ ಸಲ ಟ್ರೈ ಮಂತೆ ಓಪನ್ ಅನ್ಪೇರೆ ಮಗತ್ತು ತುಯ್ಯೇನು ಗೊತ್ತಾಯ್ತು ವಿಡಿಯೋ ಸರ್ತೋಯ್ಪುನ ಬರ್ತೀನಿ ಹೆಚ್ಚಿನ ಮಂಡೆ ಖರ್ಚು ಮಂತ್ ಓಪನ್ ಬಂಗ ಅಂತಿತ್ತೇರು ಮೇಲೆ ಒಂಜಿ ಡಬ್ಬಿನ ಐತಲಿ ಇತ್ತೆ ನಮಗೆ ತಿಕ್ಕೊಂಡು ಬ್ಲೂಟೂತ್ ಇಯರ್ಫೋನ್ ಬೊಕ್ಕ ಬೂಸ್ಟ್ ಉಂಡಿಗೆ ಬೂಸ್ಟ್ ಪೂರ ಪಾರ್ದು ಕೊಡ್ತು ಒಂಜಿ ಇಯರ್ಫೋನ್ ಬಾರ್ಸೋಗದ ಇಯರ್ಫೋನ್ ಕೊಡ್ತು ನಿಕ್ಲು ತೂವೊಳ್ಳಿ ವಯರ್ ಕಲ್ಲರ್ ಪೂರ ಬಾರಿ ಎಡ್ಡೆ ಉಂಡು ಅವಳ ಬ್ಲ್ಯಾಕ್ ಬಾರ್ಸೋಗದುಂಡು ಬೊಕ್ಕ ನೇಟಾದೊಂಡು ಪಂಡ ಐತೆ ಕ್ಯಾಪ್ ರಬ್ಬರ್ ಒಂಜಿ ಸೈಡ್ ಬರ್ಪುಂಡು ಅವು ಪೂರ ಉಂಡು ಐತೆ ಈ ಬಾಕ್ಸ್ ಇಕ್ಲು ತೂವೊಳ್ಳಿ ಕೊಡ್ತಂಡ ಬೊಕ್ಕ ಐತೆ ಪ್ರಾಡಕ್ಟ್ದ ಡೀಟೇಲ್ಸ್ ಎಲ್ಲ ಕೊಡ್ತೀರಿ ಬೊಕ್ಕ ಗ್ಯಾರಂಟಿ ಕಾರ್ಡ್ ಪೂರ ಐಟೆ ಉಂಟು ಬೊಕ್ಕ ಎಂಚೆ ಯೂಸ್ ಅನ್ಪುಣಿ ನಮಗೆ ಗೊತ್ತು ಪಂಡ ಚಾರ್ಜರ್ ಕೊಡ್ತಿದ್ದೀರಿ ಚಾರ್ಜರ್ದ ಕೇಬಲ್ ಕೊಡ್ತೀರಿ ಕೇಬಲ್ ಖಾಲಿ ಕೊಡ್ತೀನಿ ಚಾರ್ಜರ್ ಯಾಪಲ ಕೊಡ್ತಿದ್ದೀರಿ ನಮಗೆ ಚಾರ್ಜರ್ ನಮ್ಮನೆ ಮೊಬೈಲ್ ಯೂಸ್ ಅನ್ಪುಡು ಅಂಚನೆ ಇಜ್ಜನೆ ತೆತ್ತೊಲ್ಲೆ ಪೋದಿ ಇದು ಬಾರ್ಸೋಗದ ಚಾರ್ಜ್ ಮಾತ್ರ ಸಿ ಚಾರ್ಜಿಂಗ್ ಕೊಡ್ತೀರಿ ಸಿ ಟೈಪ್ದ ಚಾರ್ಜಿಂಗ್ ಏರ್ನ ಇತ್ತಂಡ ಡೈರೆಕ್ಟ್ ತಿಕ್ಕೋನ್ಲಿ ಎತ್ತು ದಾನ ಪೂಜಿ ಹೈ ಪವರ್ ಮಾತ್ರ ತಿಕ್ಕೋದು ಟ್ರೈ ಅನ್ಪುಲೆ ತಿಕ್ಕ ದಾದ ನಂಡೆ ಹೆಂಗೆ ಗೊತ್ತಿ ಜಾತಿ ಪಕ್ಕ ಮೂಲು ಮ್ಯಾಗ್ನೆಟ್ ಪೂರ ಉಂಡು ಮ್ಯಾಗ್ನೆಟ್ ಇಂಚ ತಿಕ್ಕನಾಗ ಉಂಟುಂಡು ಅದೇ ಸ್ಟಾಪ್ ಬ್ಲೂಟೂತ್ ಮಂತ್ ఒక గేమ్ దక్లే బాగా ఎడ్డు గేమ్ పండ గేమ్ గొప్ప ಕೆಲವು ಎದುರು ಬೀರೋ ಬರ್ಪುಣಿಗೆ ವಾಯ್ಸ್ ನೇಟ್ ಅಂಚೆ ಬರ್ಪುಜಿ ಗೇಮ್ದ ಸೌಂಡ್ದ ಟೈಮಿಂಗ್ ತಪ್ಪగానే ಇಂದುಲು ಬರ್ಪುಂಡು ಲೇಟ್ ಆಪುಜಿ ಸಾಂಗ್ಲು ಅಂಚೇರಿ ಕರೆಕ್ಟ್ ಟೈಮಿಂಗ್ ಅವೇ ಟೈಮಿಂಗ್ ಸಾಂಗ್ ಬತ್ತಾಪು ಇಕ್ಲು ಮೂಲು ತೂವಲ್ಲಿ ಇಂಚೆ ದೆಪ್ಪುನಿ ಬಂಡದು ಪೂರ ಇತ್ತು ಓಪನ್ ಅಂತಂದುಲ್ಲ ಏನು ಇಂಚ ನೋಡ್ಪುಣಿ ಇಂಚ ಉಂಡು ವೈರ್ ಅವು ಪೂರ ತೋಜ್ಪವಿತ್ತೆ
ಈಗ ನಾನು ವೀಡಿಯೋ ಬಿಡ್ತು ಅರ್ಧ ಬೋಡ್ಸಿ ಲೈಕ್ ಮತ್ತೆ ಲೈಕ್ ಅನ್ಪಲಿ ಬೊಕ್ಕ ತೂಯಿನಕ್ಲಿ ಶೇರ್ ಮಾಡ್ಪಲಿ ಬೊಕ್ಕ ಕಮೆಂಟ್ಲ ಮನ್ಪೋಡು ತೂಯಿನಕ್ಲಿ ಆಯ್ನಂತ ಕಮೆಂಟ್ ಮನ್ಪಲಿ ಗಾಯ್ಸ್. ಬೊಕ್ಕ ಈ ಮ್ಯಾಗ್ನೆಟ್ ಉಂಟು ಹೌದೇ ಓಪನ್ ಅಂತನ ಮಾತ್ರ ಆನ್ ಆಪುಲಿ ಬಂದು ಮಂತನ ಆಫ್ ఉంది ಅಂಚ ಕೆಲದಕ್ಲೆ ಗೊತ್ತಾಗ್ದೆ ಕೊಂಚ ಪಣ್ಣಿ ಗೊತ್ತುಪ್ಪು ಎಷ್ಟನ ಗೊತ್ತುಪ್ಪುನೆ ಪನ್ನೋಡು ಇಜ್ಜಿ ಪಕ್ಕಂದು ಪೂರ ತೂವಲಿಕ್ಲು ವೈರ್ ಆಯ್ತೊಂದು ಕಲ್ಲರ್ ಆನ್ ಬಟನ್ ಕ್ಲಿಕ್ ಮಂತು ದೊಡ್ಡದು ಬತ್ತೋಡು ಅಪ್ಪ ಆನ್ ಆಪುನಿ. ಇವಾಗ ಮೂಲಿಂಕ್ಲ ಕ್ಯಾಮರಾಮ್ಯಾನ್ ಉಳ್ಳಾರೆ ತಗ್ಗದು ಎತ್ತು ಹೊಚ್ಪಾಯರು ವೈರ್ ಪೂರ ಸ್ಟೈಲ್ ಎಂಚ ಪೂರ ಉಂಡು ಒಂದು ಇತ್ತದೀಯರತ್ತ ಒಂದು ಕೇಬಲ್ ತೂಲೆ ಬರ್ಸಕೊಂಡು ಮಾತ್ರ ವೈರ್ ಒಂಚೂರು ದಪ್ಪ ಉಂಡು ಎಡ್ಡೆ ಕ್ವಾಲಿಟಿದ ವೈರ್ ಮಾಡ್ತೀರಿ ಬೊಕ್ಕ ಈ ಕ್ವಾಲಿಟಿ ಎಂದು ತೂತಿದ್ದು ಬೊಕ್ಕ ಎಡ್ಡೆ ಅಂದು ಬರ್ಪುಂಡು ಬೆಟ್ರಿ ಆ ಮೆಟ್ಲು ಉಂಡು ಈ ಮೆಟ್ಲು ಉಂಡು ಬೆಟ್ರಿ 2 ಸೈಡ್ಲ ಕೊಡ್ತೀರಿ ಮತ್ತು ತೆಲ್ಪು OnePlus ತಕ್ಲ ಒಂಜಿ ಮೇಯ್ನ್ ಕಂಪನಿ ಎಡ್ಡೆ ಉಂಟು 2,000 ಮಾತ್ರ OnePlus ತಕ್ಲ ಕಂಪನಿ ಮಾತ್ರ ಭಾರಿ ಎಡ್ಡೆ ಕಂಪನಿದ 2,000 ಮಾತ್ರ 2,000 ಕಾಸು ಕೊಡ್ತೀರ ಮಾತ್ರ ಆನ್ಲೈನ್ ಇರ್ತೇನೆ